ಒಂದು ಪದ್ಯಗಳ ಫಂಕ್ಷನ್ಗಳ ಸೂಟ ಅಪ್ಪುಜಿ. ಹಲೋ ಬಂಧುಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋಲ್ಲರು ಮಾಡ್ತೇನೆ ನಾನು ಹುಷಾರಿಲ್ಲ. ಯಾನಿತ್ತೆ ಅಜ್ಜಿಲಲ್ಲು ಅಪ್ಪೆನಕಲವಲು ಎಲ್ಲಿಯ ಚಿಕ್ಕನವಲು ಅಗಿಲು ಅಂಚ ಮಾತೆರ್ಲು ಇರುತ್ತೆ. ಮೂಲು ಕುಕಿಂಗ್ ಅವನುಂಡು ಕುಂಡಾಳ್ತದ ಅಜ್ಜನ ಚಿಕ್ಕ ಬಲೆ ಅಜ್ಜ ಬಲೆಜ್ಜ ಯೂಟ್ಯೂಬ್ ಮೆಲ್ಲ ಮೆಲ್ಲ ಫುಲ್ಲು ಕುಕಿಂಗ್ ಅವನುಂಡು. ಒಂದು ಅಗೇಲು ಗಟ್ಟಿಕ ಬೇಸೆ ಇಟ್ಟ ಅವಳು ಇತ್ತನತೆ ಒಂದು ಹರಿಪುರದ ಇತ್ತರತೆ ಅವು ಗಣಪತಿಗ ಬೇರೆ ಮೇರೆಗ ಅವು ಹಾ ದೇವರ ನೆನೆತೊಂಡೆ ಅಂಚ ಅವು ಬೆಮ್ಮೇರಿಂದೆಲ್ಲ ಹಾ ಬೆಮ್ಮೇರ ದೀಪನೆಂದೆಲ್ಲ ಆಗ್ತದೆ, ಗಣಪತಿ ದೀಪನೆಂದೆಲ್ಲ ಆಗ್ತದೆ. ಭೂಮಿಗೆ ತಯಾರಾಯಿನಂಚಿನ ತೊತ್ತು ತೆಂಚಿನ ಅರಿ ಕಾರೈ ಗಜ್ಜಿರೆ ಗಜ್ಜಿ ಅವು ಭೂಮಿಗೆ ಆಯ್ನ ಆ ಭೂಮಿ ನಂಗೆ ಐದು ಮಾತ ಕೊಟ್ಬಿಡಕ್ಕ ಐಕ ಆ ಭೂಮಿಗೆ ನಮ್ಮ ಅರ್ಪಣೆ ಮಾಡ್ಕೊಂಡೆ. ಹಾ ಸರಿ ಸರಿ ಗೊತ್ತಾನ ದೇವರೇ ಗತ್ತು ಭೂಮಿ ದೇವರ ಹಾ ಭೂಮಿ ದೇವರಿಗ ಒಂದು ಅಗೇಲು ಗತ್ತದೆ ಬೇದ್ರೆ ಕಾಜಿಪ್ಪುಗ ಅಗೇಲಿಗೆ ಮಾತೆಲ್ಲ ಏರ್ಲ ಮಣ್ಪೊಳ್ಯ ಕಾಜಿಪ್ಪು ಸುದರ್ಶನ ಸ್ಪೆಷಲ್ ಬರ್ಬರು ಅವೆಲ್ಲ ಅಜ್ಜ ಅವಳು ಮೇಘ ಎಲ್ಲಿಯ ಚಿಕ್ಕಮ್ಮ ವಿಘ್ನೇಶ್ ಸುದರ್ಶನೆ ಚಿಕ್ಕ ಪಿತಣ್ಣನ ಹಾವು ಹಾವು ಮುಖ ಅಪ್ಪೆ ವಿಶೇಷ ವಿಶೇಷ ಕಂಗಾಲ್ ದಾಲಿಜ ಹುಷಾರಿಲ್ಲ ಬತ್ತಿತ್ತಾರೀನಿ ಚಿಕ್ಕ ಅಗೆಲ್ದ ಕೋರಿ ಮೂರೊಂದುಲೆ ತುಲೆ ಇಂಚ ಮೂರೊಂದುಲೆ ಇರಂದು ಪ್ರೊಫೆಷನಲ್ ಚಿಕ್ಕ ಆಟಿಡ್ ಮಾತ್ರ ಅಗೆಲ್ ಮನ್ಪುನೆ ಅದು ಬುಕ್ ಆಟಿದ ಅಗೆಲಿಂದ ಜಾಸ್ತಿ ಆಯ್ತು ಕುಳಿಕ್ ಆ ಟೈಮ್ ಪವರ್ ಜಾಸ್ತಿ ನಂಚನ ಅಂಚ ಎಂಚ ಗೊತ್ತುಂಟ ಅಂಚ ಆಟಿ ಬಂಡ ಕೃಷಿ ತಕ್ಕನ ಸಾಗುಡಿ ಪೂರ ಅದು ಅಪ್ಪಗ ಪುರ್ಸೋತ್ರಿ ಪೇರಂದ ಅಕ್ಲು ಪೂರ ಒಂದು ಫ್ರೀ ಆಗಿ ಅಲ್ಲಿ ಅಕ್ಕಲ್ನ ಗೆಲ್ಬಾರ್ದು ಅಂಚ ಬುಕ್ಕ ಕುಲೆಕ್ ಇದಾಯ್ತಂದ ಆಟಿ ಬಾರಿ ಮಾಡ್ಕೊಂಡು ಕುಲೆಕ್ ಕುಲೆಕ್ ಬಳಸುವ ಕ್ರಮ ಅಂಚ ಕುಲೆಕ್ಲಾಗ ಬಲಸುನೆ ಅಗೆಲು ಅಗೆಲು ಬಂದವು ಕಲ್ಲು ದೈವಾಗ ಕುಲೆಕ್ ಬಲಸುನೆ ಅಂತ ಕುಲೆಕ್ ಅಗೆಲು ಅತ್ ಅದೇ ದೈವಾಗ ಅಗೆಲು ಕುಲೆಕ್ಲೆಗು ಬಲಸುನೆ ಮಾಲ ಕಾರ್ಯ
ಐಟು ಕುಲೆಕ್ಲೆ ಬಳಸ್ತೀವಿ. ಹಾಂ ವರ್ಷ ಗೋರ ಹಾಂ ನಂಗೆ ಅನಿಸಿದ್ದು ನಂಗೆ ಆಟಿಗೊಂದು ಅಜ್ಜಲ್ ಪಾಟ್ನಾಗ ಕುಲೆಕ್ಲೆಗ್ಲ ಬಲಸುನೆ ಕುಲೆಕ್ಲೆಗೊಂದು ಬಳಸು ಹಾಂ ಅಂಚ ಕುಲೆಕ್ಲೆ ಬಳಸುನ ಕುಲೆಕ್ಲೆಗೊಂದು ಸಪ್ರೇಟ್ ಕೋರಿಗೇರಿದ ಅಲರ್ಜಿ ನೆಟ್ಟೆ ನಂಗೆ ಮಂತಲೆ ಕಣೆ ಮಂತದ್ದು. ಹಾಂ ಫಸ್ಟ್ ಕುಲೆಕ್ಲೆ ಬಲಸದು. ಹಾಂ ಅಂಚ ಅಜ್ಜಲ್ ಪಾಟ್ ನಮ್ಗೆ ಹತ್ತದ ಬಾಡಿಯಲ್ಲ ನಮಗೆ. ಹಾಂ ಅಂತಾರವ್ರ. ಹಾಂ ಅವು ಬಂಜಿನ ಬಳಸನಾಗೆಲ್ಲ ಮಂತೀರಿ. ಹಾಂ ಕಟ್ಟದು ಬೆಕ್ಕ ಬೈಪವಣೆ. ಹಾಂ ಸಪ್ರೇಟ್ ಬೀದಿ ಬಳಸ ಪಲ್ಯ ಸರಿಯತ್ತ ಬಲತ್ತ ಕುಡಿಸ್ತಂತಿಂದು ಮಾಸ ಬಲತ್ತ ರೆಂಟೆದಂತಿಂದು ಮಾಸ. ಅವು ಕ್ರಮ. ವರ್ಷ ఉన్నాను ಎಲ್ಲೇ ಚಿಕ್ಕನ ಅವಳು ನ್ಯೋನಿಕಾಯಿ ಪುರೋಂಡಿಗೆ ನಿಕ್ಲಿಗೆ ಏನು ತೋಜವೆ ತೋಜಾರೆ ನಮ್ಮೊಟ್ಟಿಗೆ ಸ್ಪೆಷಲ್ ಗೆಸ್ಟ್ ಉಳ್ಳೇರು ಶ್ರೀ ಮೇಘಶ್ರೀ ದಾಯಗೆ ಆಪುಂಡು ಪೂರ ಉಪಯೋಗ ಪೂರ ಪನೋಡು ಬುಕ ಎನ್ನ ಬಂದು ನಕ್ಲಿ ಎಂಚದೆ ತೊಂದರೆ ಏನು ಉಂಡು. ಹಾ ಅಂದು ಅತ್ತ ಪರ್ನು ಉಂಡು. ಹಾ ಮಲ್ಲನ ಚಿಕ್ಕನ್ ಎತ್ತ ಯೂಸ್ಡ್ ಆಯ್ತಾ ಪನ್ಲೆ. ಹಾ ನೆತ್ತ ಯೂಸ್ ಗೊತ್ತಿತ್ತು ನಿಕ್ಲಿ ಕಾಮೆಂಟ್ ಬಾಕ್ಸ್ ಅಲ್ಲಿ ಪನ್ಲೆ ಎಂತ ಯೂಸ್ಡ್ ಆಯ್ತಾ ಅಂದ್ ನೋಣಿಕಾಯಿ ಅತೆ. ಹಾ ಅವು ದಾಯಗಿಂದು ಗೊತ್ತಿಜ್ಜಪ್ಪೆ ದಾಯ್ತಾ ನೆತ್ತ ಉಪಯೋಗ ಅಂತ. ಹ್ಮ್ ನಿಕ್ಲೆಗೆ ಕಾಲನ ಗೊತ್ತಿತ್ತನ ಕಾಮೆಂಟ್ ಬಾಕ್ಸ್ ಪನ್ಲೆ ಆ ಪುಂಡಿಗೆ ಅಪ್ಪೆ ನೆತ್ತ ಎಣ್ಣೆ ದೆಪ್ಪರಿಗೆ ಎಣ್ಣೆ ದೆತ್ತದಾಯ್ತಾ ಅಂತ ಪೇರಿಂದ ಗೊತ್ತಿದ್ದಿ ಗಂಟೆವೆನೆಗ ಪೆರಂಗೆಲ್ಲ ಕಾಯ್ದಲ್ಲ ಕುಂಡು ತುಯ್ಯರೆ. ಪರ್ನದಾಯ್ತು ಎಡ್ಡೆಗೆ ನಮಕ್ ಸರಿಯಾದ ಗೊತ್ತಿಜ್ಜಿ ಮಾತಿ ಗೊತ್ತಿಜ್ಜಿ ನಿಕ್ಲೆ ಗೊತ್ತಿತ್ತು ನಾ ಕಾಮೆಂಟ್ ಬಾಕ್ಸ್ ಅಲ್ಲಿ ಪಂತ ಪಿದಾಡ್ಗನಕ್ಕ ಹೆಂಕ್ಲಿತ್ತ ಪಿದಾಡ್ನೆ ಯಾನ್ ಅಲ್ಪರ್ದು ಬತ್ತದು ಇತ್ತ ಮೀದು ಫ್ರೆಶ್ ಆದ ಪಿದಾಡ್ನೆ ಯಾನ್ ಅಕ್ಕ ತಂಗಿ ಅಮ್ಮ ಮಾತೆಲ್ಲ ಹೋಯಮ್ಮ ಲೆಟ್ಸ್ ಗೋ ಶಾಲೆಗೆ ಪಿದಾಡ್ನೆ ಅಕ್ಕ ಅಲ್ಲ ಆಫೀಸ್ ಬೇಲೆದ ಇಪ್ಪಡಕ್ಕಂದು ಇಪ್ಪಡ ಕುಳ್ಳಮ್ಮ ಅಮ್ಮ ತೋಜೇರಿ ಕ್ಯಾಮರಾಡ್ ಪಿದಡ್ಗನಕ್ಕ ಮುಳ್ಳು ಮೀಟಿಂಗ್ ಅವನುಂಡೆ ಪೂರ ಜೋಕುಲು ಎಲ್ಲಿಯ ಚಿಕ್ಕಮ್ಮ ಮಲ್ಲ ಚಿಕ್ಕಮ್ಮ ವಿಘ್ನೇಶ್ ಹರಿ ಸುದರ್ಶನಿ ಅಗೇಲು ದವಣಸಿ ಅಂತ ಅಗೇಲು ದವಣಸಿ ಒಂದು ಕುಟುಲ ಮೀನುದಲ್ಲ ತೊರಕೆ ಮೀನುದಲ್ಲ ಬಲ್ಯಾರ ಪಂಪೆರೇಕ್ ಒಂದು ಕೋರಿದ ಅಗೇಲದ ಬಲಸನ ಅವನಸದ हाँ मैंने यानी ब्लॉग निकलेगे एंड मंथले ब्लॉग निकलेगे इष्ट लाइक मंथले शेयर मंथले सब्सक्राइब मंथले थैंक यू फॉर वाचिंग बाय गुड नाइट.